ಪುಂಡಿ ಪಲವು ದೋಸೆ ಮೂಜೆನಾ ಕೇಟ್ ನೆಟ್ ಚಾಕ್ಲೇಟ್ ಪೂರ ಉಂಡು. ಒಂಜಿ ಪೊಸತ್ತು ಕೇಕ್ ಪಿಲಿ ಒಂಜಿ ಬೇಲೆ ಅಂತ ಪಾಡ್ಡ ಬಚ್ಚಿರೆದ ಬಚ್ಚಿರೆ ಮಗಿರ್ತಾಡ್ನೆ. ಬರ್ಡ್ ಬರ್ಡ್ ಪೋಪುಂಡು ಪೋಪುಂಡು ಹಾಂ ಪೋಪುಂಡು ತೀರ್ಥ ಅಂತನ ರೈಟ್ ಈಗ ಪೋಪಂಡು. ಯಾನ್ ಕುಲ್ಲುದ್ರೆ ಮಾತ್ರ ಡ್ರೈವ್ ಅಂತದ್ದು. ಹಲೋ ಬಂಧುಲೆ, welcome back to my channel. ಎಂಚೊಲ್ಲಾರು ಮಾತೆಲ್ಲ? ನಾನು ಹುಷಾರ್ಲೆ. ಪಪ್ಪ ಗೀತೆ ಡ್ರೈವಿಂಗ್ ಕಲ್ಪದು ಇಲ್ಲಡೆ ಬತ್ತೇನೆ. ಪಪ್ಪ ಅಂಗಡಿಗೆ ಪೋಯಿರು. ನಾನು ಎಲ್ಲ ಒಂತೆ ಪೊರ್ತಾದು ಚಾ ಪರ್ದು ಪಿದಾಡ್ನೆ. ಪಪ್ಪಗೆ ಆಲ್ಮೋಸ್ಟ್ ಗೊತ್ತಾಂಡ್ ಡ್ರೈವಿಂಗ್, ಒಂಜಿ 80% ಸೆಟ್ ಆಂಡ್. ಯಾನೆ ಕಲ್ಪಾಯಿನೆ ಮುರಣಿ ಕೋಡೆ ಇನಿ 3 ದಿನ ಆಂಡ್. 3 ದಿನ ಅಲ್ಲ, ಬೊಲ್ಪುಗು ಒಂಜಿ ಅರ್ಧ ಗಂಟೆ ಇಟ್ಲ ಮುಟ್ಟ ಪೇಂಟೆ ಮುಟ್ಟ ಪೋದು ಬರ್ಪುನೆ. ಆಲ್ಮೋಸ್ಟ್ ಗೊತ್ತಾಂಡ್. First gear, second gear, in third gear ಎಲ್ಲ ಪೋಯಿರು. ನಾನು ಒಂಜಿ 2 ದಿನಟ್ಟು ಸೆಟ್ ಆಪುಂಡು ಡ್ರೈವಿಂಗ್. ಯಾನೆ ಕಲ್ಪಾಯಿನಿ, ಗ್ರೇಟ್ ಅದೇ. ಬುಕ್ಕದಾಯ್ತ ಅಂದ್ ಪಂಡ ಕೋಡೆ ರಾತ್ರಿ ಬರ್ಸ ಬತ್ತಿಂಡು. ಫುಲ್ ಪಿದೈ ಪೂರ ಚೌಲಿ ಚೌಲಾತ್, ಚೌಲಿ ಚೌಲಿ ಕೂಲ್ ಆತುಂಡು. ಯಾನಿಕ್ಲೆ ವೆದರ್ ತೋಜಾವೆ ಎಂಕಲ್ನ ಇಲ್ಲದ ಪಿದೈ ಬಲಿ. ಹಾಂ, ತೂನಿತ್ತೆ ಬಾಳೆಹಣ್ಣು, ನಮ್ಮ ತೋಟದಲ್ಲಿ ಆದಂತಹ ಬಾಳೆಹಣ್ಣು. ಮತ್ತೆ ಪರಂದಿಗೆ ಡಿಮಾಂಡ್ ಜಾಸ್ತಿ ಇದೆ. ದುಂಬುಗು ಪುಡಪ್ಪುನೆ ಇಂಚ. ಹ್ಞೂ, ಪರಂದಿಜ್ಜಿ ಮತ್ತೆ ಪುಡತ್ತುಂಡು. ಹ್ಞೂ, ದಾಯ್ತನ ಕೊಣಾತದಿರು ಬುಕ್ಕ ಸತ್ಯ ಐಡಿಯಾ ಇಜ್ಜಿ. ಪಂಡ ದೈಕುಲೆಗ್ ಪಾಡ್ನ ದೈತನ ದೈಕ್ ಪಾಡ್ಯರೆ ಕೊಡು. ಹ್ಞೂ ಹ್ಞೂ, ಅದೇ ತೋಟ ಎಂಕಲ್ನ. ಟೆನ್ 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 ಟೆನ್. ಎಂಕಲ್ನ ತೋಟ ತೋಜಾವೆ ನಿಕ್ಲೆಗ್ ಯಾನ್. ಟನ್ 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 ಟನ್. ಬೇಲೆ ಒಂದುಂಡು. ಮುದೇಲು ಕಂಗದ ಮುದೇಲು ಉಂಡತೆ, ಐನ್ ಮಾತ ಕ್ಲೀನ್ ಮಂತೊಂದುಲ್ಲೆರ್. 2-3 ದಿನ ಆಂಡ್. ಇಂದೆ ಮಾತ ಕ್ಲೀನಿಂಗ್, ಮುದೇಲು ಬುಡ್ಪವುನ ಬೇಲೆ. ಎಂಕ್ಲೊಂಜಿ ಬೇಲೆ ಬಂದಿತ್ತೇರು, ಯಾನ್ ಮಂತುದಿಜ್ಜಿ. ಉದಾಸೀನ, ಚೂರು ಶೀತ ತರಬೇನ್ ಇತ್ತಿಂಡ್. ಎಲ್ಲ ಮಿನಿ ಮನ್ಪುಗ ಅಂಡ ಇನಿಯೇ ದಾದ ಗೊತ್ತುಂಡೆ, ಪಂತಿ ಉಂಡತೆ. ಆರ್ ಮುದೇಲ್ದೆನ್ ಪೂರ ಕ್ಲೀನ್ ಮಂತಿಪೇರು, ಕ್ಲೀನ್ ಮನ್ಪುವೆರ್. ಮುದೇಲದ ಮಿತ್ತಿತ್ತಿನ ಪಂತಿ ಉಂಡತೆ, ಐನ್ ಪೂರ ಯಾನ್ ಪಂತಿ ದೆಪ್ಪುನ ಮಿಷನ್ಡ್ ದೆಪ್ಪೊಡು. ಅಂಚ ಮಂತ್ಂಡ ಬಜ್ಜೈ ಮಾತ ಬೂರ್ನ ಗೊತ್ತಾಪುಂಡು. ಪಂತಿ ಇತ್ತಂಡ ಬಜ್ಜೈ ಇತ್ತಿನ ಗೊತ್ತೇ ಆಪುಜಿ, ಪೆಜಿಯೆರ್ಲ ಬಂಗ ಆಪುಂಡು ಅತೆ. ಬೊಕೆಂದೆ ಕಂಡ ದೊಜ್ಜ ನಿಕ್ಲೆಗ್ ಯಾನ್ ಕಂಡ. ಇಂದೆ ಕಂಡ. ಭತ್ತ ಭತ್ತ. ಇಂದೆ ಗಾಳಿಗೆ ಮಗ್ರದನೆ. ಇಂದೆ ಇಂಗ್ದ ಗುಂಡಿ, ರಿಂಗ್ ಪಾಡ್ದು ಐಕ್ ಮುಚ್ಚಿದ್ದೇನೆ. ನೀರು ಮಾತ್ರ ನೆಟ್ಟೆ ಬೂರುಂಡು ಬರ್ಸ ಬಂದಾಗ. ಅಂಚ ಮಂತ್ಂಡ ಫುಲ್ಲು ಎಂಚಿನ ಪನ್ಪುನೆ, ಭೂಮಿಗೆ ನೀರು ಒಯ್ತುಂಡು. ಇಂಗದ ಗುಂಡಿ ಇತ್ತಂಡ ಭೂಮಿಗೆ ನೀರು ಒಯ್ತುಂಡು ಅತೆ. ಫುಲ್ ಒಂಥರ ಕೂಲ್ ಕೂಲ್ ಇಪ್ಪುಂಡು. ದೈಕ್ಲೆಗ್ ಮಾತ, ಕೃಷಿಕ್ ಮಾತ ಎಡ್ಡೆ. ಅಂಚ ಇಂಗದ ಗುಂಡಿ ಮನ್ಪುವೆರ್ ತೋಟಡ್ ಮಾತ. ಜಾಸ್ತಿ ಗೊತ್ತುಜಿ ಎಂಕ್. ಇತ್ತೆ ನಮ್ಮ ಚಾ ಪರ್ಪ. ಚಾಗ್ ಪುಂಡಿ, ಪುಂಡಿಲ ಕಜಿಪುಲ. ಚಾಗ್ ಪುಂಡಿ ಮತ್ತೆ ಕಿಚನ್ಗೆ ಬರ್ರೆ ಬುಕ್ಕ ಐಕೆ ಬೇರೆ. ಕಿಚನ್ಗೆ ಬರ್ರೆ ಬಿಡು ಪೂಜಾರಮ್ಮ. ಆಯ್ತಾ, ನಾನೇ ಪುಂಡು ಪಾತ್ರ ಪೂರ್ಣ ದಾಲ ಆಪುಜಿ ಪೂರ. ನಮ್ಮ ಮಕ್ಕಳೇ ದಾಲ ಪನ್ಪುಜೆರು. ಹ್ಞೂ ಹ್ಞೂ ಹ್ಞೂ, ಐಕೆ ಯಾವ ಚಟ್ನಿ ಇಲ್ಲ, ಕಜಿಪು. ಹ್ಞೂ, ಯಾವ ಚಾ ಪರ್ತ. ಪುಂಡಿ ಎಂಕ್ಲೆಲ್ಲ ಜಾಸ್ತಿ. ಅಮ್ಮ, ಪುಂಡಿ ಪಲವು ದೋಸೆ ಮೂಜೆನಾ? ಇಡ್ಲಿ, ಪುಂಡಿ ಪಲಾವು, ಪುಂಡಿಗಸಿ, ದೋಸೆ ಆತೆ. ಅವೇ ರಿಪೀಟ್. ಹಾಂ. ಹ್ಞೂ ಏಪ ತುಳ್ಳಲ್ಲ ಪುಂಡಿ ಅಂದ್. ಹ್ಞೂ, ಚಪಾತಿ ತಿನ್ಪುಜಿ, ಪುಳಿಯೋಗರೆ ತಿನ್ಪುಜಿ, ಮುಕ್ಕ ಉರ್ದು ದೋಸೆ ಪಪ್ಪ ತಿನ್ನಿಯರ ಬಲ್ಲಿ, ಇಡ್ಲಿ ನುಲಿ ಅಮ್ಮ ಪಪ್ಪಾಗ ಇಡ್ಲಿಲ ಬಲ್ಲಿ. ಅಂಚ ಒರಿ ನಾವು ಈತೆ ಪುಂಡಿ, ಹರಿತ ದೋಸೆ, ಪಲಾವು, ಗೋಧಿದ ದೋಸೆ ಅವುವೆ. ಜಕ್ ನಾನೇನು ಅಂಗಡಿಗೆ ಪಿದಾಡ್ನೆ ಪೊಯ್ ಬಲೆ. ಯಾನ್ ಮುರಾನಿ ನಿಕಲ್ಡ ಉಂದು ಪಂದಿತ್ತತೆ, ಕೇನದ ದೈ ತೋಜದಿತ್ತತೆ ಮುರಾಣಿದವರತ್ತ ಬ್ಲಾಗ್ಡ್. ಕೇನ ದೆಕ್ ದೆತ್ತದೇರು ಒಕ್ಕುದೇರು ಇಂದೆ ಮೂಲುಂಡೆ. ನಾಲ್ ಐನ್ ದಾನ ಉಂಡು, ಐನ್ ಕ್ಲೀನ್ ಮನ್ಪುಡಾತೆ. ಫುಲ್ ಮಣ್ಣು ಉಂಡುಂದೆ. ಎಂಕ್ಲ್ನ ಪರತ್ತಿಲಲ ಐನ ಯಾನ್ ಡ್ರೆಸ್ದ ಅಂಗಡಿಗೆ ಬತ್ತೆ, ಓಪನ್ ಮನ್ಪುಗ. ಚೊಂಡಿದೆ. ಕೋಡಿಂಗ್ ಡ್ರೆಸ್ ಸೇಲ್ ಆಗ್ತದೆ. ಕೋಡ ಐತಾರತೆ, ಶನಿವಾರ ಐತಾರ ಜನ ಇಪ್ಪುವೆರ್. ಅಂಚ ನೆನತ ಮಡಿತದ್ದು ಅಡಿತದ್ದು ದೀಪ ದೀದ ಮಾತ ಆಯೋತ. ನಿಕ್ಲೆಗ್ ಯಾನ್ ಬುಕೊಂಜಿ ಕೆಲಸ ಉಂಡು. ದಾಯ್ತು ಪಂಡ ಒಂಚೂರು ಲಿಸ್ಟ್ ಮನ್ಪೆರುಂಡು. ಎಲ್ಲ ಎಲ್ಲ ಅಂಚಿ ಮಾತ ದಾಯ್ತ ಬ್ಲಾಗ್ ಮಂತ್ ಪಾಡೊಡು. ಒಂದು ಚೂರು ಲಿಸ್ಟ್ ಇತ್ತಂಡ ಕರೆಕ್ಟ್ ಸೆಟ್ ಅದು ಐನು ಫಾಲೋ ಮನ್ಪೆರೆ ಆಪುಂಡು. ನಮಕ್ ದಾಲ ಐಡಿಯಾ ಇಜ್ಜಿಂಡ ಬ್ಲಾಗ್ ಮನ್ಪೆರೆ ದಾಯ್ತ ಮನ್ಪುನೆ ಅಂದೆ ಗೊತ್ತಾಪುಜಿ. ಅಂಚ ಚೂರು ಟಾಪಿಕ್ ಪೂರ ಲಿಸ್ಟ್ ಮಂತ್ ದೀಡೊಡು. ಬುಕ ಪೊಪ್ಪ ಮಿನಿ ಅಡೆಲೆತ್ತೆರ್ನ ಅಡೆಗೆ ಎಂತು ಪ್ಯಾರ ಉಂಡತೆ. ಅಂಚ ಅಡಿತದ್ದು ದೀಪ ದೀದ್ ಬುಕ್ಕ ಚೂರು ಪಂಡೆದೆ ನಿಕಲ್ಲ ಲಿಸ್ಟಿಂಗ್ ಮನ್ಪೆರೆ ಉಂಡು. ಅಂಚ ಅವು ಮಾತ ಅದು ನಿಕ್ಲೆಗ್ ಯಾನ್ ಬುಕ್ಕ ತಿಕ್ಕುವೆ ಲೇಟ್ ಅದು. ಯಾನ್ ಬತ್ತೆ, ಇತ್ತೆ ಗ್ರೋಸರಿ ಅಂಗಡಿ ಉಲ್ಲೆ. ಪೊಪ್ಪ ಪೋಯಿನಿ ಅಂತ ಇರುತ್ತೆ. ಪೊಪ್ಪ ಸ್ಕೂಟರ್ ರಿಪೇರಿ ಮನ್ಪೆರೆ ಪೋಯಿರು. ಅಂಚ ನಾನು ಮಧ್ಯಾಹ್ನ ಊಟ ಯಾನೆ ಮಧ್ಯಾಹ್ನ ಬರುವೆ ಪಂಡೇರು. ಅದೇ ಮುಲ್ ತೂಲೆಗೆ ಟೊಮ್ಯಾಟೊ ಉಂಡು, ತಿರ್ತ್ ಕಾಯಿ ಮುಂಚಿ, ಶುಂಠಿ ಉಂಡು. ಮುಲು ಬಾಕ್ಸ್ ಒಂಜಿ ನಾಲ್ ಬಾಕ್ಸ್ ಉಂಡು. ಐನ್ ಮಾತ ಉಲಾಯಿ ದೀಡೊಡು. ಬಾಕ್ಸ್ನ ಉಲಾಯಿ ದೀಪುನೆ, ಟೊಮೆಟೊನ ಪಾಡ್ದು ಬುಡ್ಪುನೆ, ಆತೆ. ಉಂದು ಮ್ಯಾಗಿ, ಬಿಸ್ಕೆಟ್, ಅವ್ಲ ಬಿಸ್ಕೆಟ್, ನೆಟ್ ಚಾಕ್ಲೇಟ್ ಪೂರ ಉಂಡು. ಒಂಜಿ ಪೊಸತ್ ಕೇಕ್, ಡೋನಟ್ ಕೇಕ್ ಉಂದು, 20 ರುಪೀಸ್. ತಿಂಡಿ ಪೂರ ಉಂಡು. ಮತ್ತು ಉಲಾಯಿ ದೀಡೊಡು, ಟೊಮೆಟೊ ಪಾಡೊಡು. ಬುಕ್ಕ ಪಿಲಿಯ ಕರಡಿ ಅಂದ್ ಗೊತ್ತುಜ್ಜಿ, ಬೊಟ್ಟುನ ಸ್ವರಕ್ಕೆ ಉಂಡು. ಮಾರನೆಮಿದ ವೇಷ ಬಣ್ಣ ಕಣಿಕ್ಲೆಗೆ ಅಂತ ತೋಚರೆ. ಎನ್ನ ಲೆಕ್ಕಡ್ ಕರಡಿ ಅದಿಪ್ಪೊಡು. ಟೊಮೆಟೊ ಪಾಡ್ದಾಂಡವೆ. ಉಪ್ಪ ಬತ್ತೀರಿ ಅನ್ನ ಇಲ್ಲಡೆ ಪಿದಾಡ್ನೆ. ಪೊಯ್ ಬಲೆ, ಉಪ್ಪಾಡೊಂಜಿ ಬತ್ತೊಂಡೆ ಪೋಡ ಇಲ್ಲಡೆ. ಯಾನ್ ಬತ್ತ ಇತ್ತೆ ಇಲ್ಲಡೆ. ಪಿಲಿ ಬತ್ತದ ನೆಜ್ಜಿ, ಪಿಲಿಲ ಬತ್ತದ ಜೇರು, ಕರಡಿಲ ಬತ್ತದ ಜೇರು. ಯಾನ್ ಬತ್ತ ಇಲ್ಲಡೆ ಇಡೀ ಅನ್ಪೋಡು. ದೂವೆ ಬೋಡು. ಏಪಲ ಇಂಚಿನ ಜೈಲ ಜನಕು ಚೇಂಜ್ ಕೇಂದ್ರ ಕಚ್ಕೆಂಚಿನಮ್ಮ. ಯಾನಿತ್ತೆ ಒಣಸ್ ಮಂತದ ಅಂಗಡಿಗೆ ಬತ್ತೆ. ಸ್ವಲ್ಪ ಒಣಸಿಗೆ ಪೋಯಿರು ಕಡಪುಡಿ. ಬುಕದಾಯ್ತ ಗೊತ್ತುಂಡೆ ಎಂಕ್ ನಿಕ್ಲು ಕೇಳ್ತಾರೆ ಕಮೆಂಟೆಡ್, ಈರ್ನ ತುಳು ಡಿಫ್ರೆಂಟ್ ಉಂಡು ಒಂದು ಪಣೊಂದು ಇತ್ತಾರೆ. ಕೆಲವೆರು ದಾದ ಅಂತ ಪನ್ಪೆರ್, ಎಂಕ್ಲು ದಾಯ್ತ ಅಂತ ಪನ್ಪುನೆ. ಕೆಲವೆರು ಕೆತ್ತಿಗುಂಡದೆ, ಕೆತ್ತಿಗ್ ತೆತ್ತಿನ ಅನ್ಪೆರ್, ಎಂಕ್ಲು ಕೆತ್ತಿನ ಅನ್ಪುನೆ. ಗೊತ್ತು ನಮ್ಮಿರೆಗ್? ತೆತ್ತಿನ ಅನ್ಪೆರ್, ಎಂಕ್ಲು ಕೆತ್ತಿನ ಅನ್ಪುನೆ. ಬುಕ್ಕ ಪಿರಂಜಿ ಅಂದ್ ಪಂಡಂಡ ಪದೆಂಜಿ ಉಂಡತೆ, ಪದೆಂಜಿ ಐಕ್ ಪದೆಂಗಿನ್ ಅನ್ಪೆರ್, ಎಂಕ್ಲು ಪದೆಂಜಿ ಅಂದ್ ಪನ್ಪುನೆ. ಬುಕ್ಕ ಪಂತಿಗ್ ಪಜೀರ್ ಅಂದ್ ಪನ್ಪೆರ್, ಎಂಕ್ಲು ಪಂತಿ ಅಂದ್ ಪನ್ಪುನೆ. ಅಂಚಿನ ಕೆಲವು ವರ್ಡ್ಸ್ ಉಂಡು ಕೆಲ ತುಳುಟ್ಟೆ, ದಾಯ್ತ, ದಾದ ಅಂಚ ಮಾತ ಎಂಕ್ಲು ಪನ್ಪುನೆ. ಕೆಲ ಜಾಸ್ತಿ ಜನ ದಾದ ಅಂದ್ ಪನ್ಪುನೆ, ಎಂಕ್ಲು ದಾಯ್ತ ಅಂದ್ ಪನ್ಪುನೆ. ಕಾಲೇಜಿಡ್ ಪೂರ ದಾಯ್ತ ಅನ್ಕೆ ನಡುಂಗೆ ಅಂತ ಅಂತೀರ, ದಾಯ್ತ ಅಂತ ಮರತ್ತ ಅಂತ ಅಂಚ. ಆಮೇಲೆ ದಾಯ್ತ ದಾದನ ಮೂದಾಯ್ತಾನ. ಅವು ದಾದ ಇಂಚಿನ. ಅವು ಕುಡ್ಲದಾಕ್ಲು ಮಾತ. ಮುಗ ಎಂಕ್ಲು ಎಂಚಿನ ಅಂದು ಅನ್ಪುಣ. ಬೇತೆ ಇಂಚಿನ ಅಮ್ಮ ಪೇಪರುದು ನುಲ್ಲೇರು ಇರೆ ಪೊಡಿ ಅಪ್ಪ ನಮ್ಮ ಪಿಲಿತ್ತ ಕರಡಿದ. ಮುಟ್ಲಿ. ಪಿಲಿ ಒಂಜಿ ಬೇಲೆ ಅಂತ ಪಾಡ್ನ ಬಚ್ಚಿರೆದ ಬಚ್ಚಿರೆ ಮಗಿರ್ತಾಡ್ನೆ. ವೇಷ ಬತ್ತದ ಪೋಂಡು ಒಂದೆ ನೀನು ಮಗುರ್ತು ಪಾಂಡು ನಮಕೊಂಜಿ ಬೇಲೆ ಕೊರುಂಡು ಅಂದ್ ನನ್ನ ನಾನು ಇರುವ ಇರುವ ಇರ ಮಂತದ ಲೆಕ್ಕ ಅಂತ ದೀರೋಡತ್ತೆ. ಇತ್ತೆ ರಾತ್ರಿ ಅಂಡು ನಾನು ಇಲ್ಲಡೆ ಪಿದಾಡ್ನೆ ಗಂಟೆ ಎನ್ಮಾಂಡು ಬರ್ಸಾಲ ಬರೋದುಂಡು. ಈ ಬ್ಲಾಗ್ ನಿಕ್ಲೆಗ್ ಚೂರಾನ್ಲ ಇಷ್ಟ ಆದಿತ್ತಂಡ ಪ್ಲೀಸ್ ಒಂಜಿ ಲೈಕ್ ಮನ್ಪುಲೆ, ಬುಕ್ಕ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಜಿಂಜ ಜನ ಸಬ್ಸ್ಕ್ರೈಬ್ ಮಂತೊಂದಿಜ್ಜಾರು, ಸಬ್ಸ್ಕ್ರೈಬ್ ಮಂತದಿಜ್ಜಾರು. ವಿಡಿಯೋ ತೂವಂತನಕ್ಲು ಒಂಜಿ ಸಬ್ಸ್ಕ್ರೈಬ್ ಮಂತದ್ದು ಸಪೋರ್ಟ್ ಮನ್ಪುಲೆ. ಇಂಚನೆ ಬ್ಲಾಗ್ ಪಾಡೊಂದಿಪ್ಪೆ. ಬ್ಲಾಗ್ ಇಷ್ಟ ಆಯ್ತಾ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಸಬ್ಸ್ಕ್ರೈಬ್ ಮನ್ಪುಲೆ. Thank you for watching, bye.